ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ಉರುಡುಲ್ಲ ಒಲ್ಲ ಸಾಯಿ ಹಾಯ್ ಇತ್ತ ಹಾಯ್ ನಮ್ಮ ಬತ್ತದ ಪೂರ ಗಟ್ಟಿ ವನಸ್ ಮಂತದ ಜೆತ್ತಲಕ್ಕದಿತ್ತೆ ನಮ್ಮ ಪೊಳಲಿ ಟೆಂಪಲ್ ಪೋಂದುಲ್ಲ ಬಯ್ಯನಗ ಪಂಡ ಏಳರೆಕ ಪೂಜೆ ಏಳರೆಗೆ ಪೂಜೆ ಉಂಡು ಅಂಚ ಓಯ್ ಎಂಗಲ್ಲ ಏರ್ಪೋರ್ಟ್ ದ ಬ್ಯಾಕ್ ಸ್ಟೋರಿ ಉಂಡು ಪನ್ಪ ಕಾರಾರ ಓ ಗುಂಗ ಇದ್ದಾನೆ ಗುಂಗ ಮಲ್ಲಿಗೆ ಗೀತ ನೋಡೋದೆ ಓಯ್ ಮೆಲ್ಲ ನಮ್ಮ ದೇವಸ್ಥಾನ ಬತ್ತ ಫೋನ್ ಇಡಲ್ಲ ನೋಡಿ ಗೋಬಿ ಮಂಚೂರಿ ಸೂಪರ್ ಉಂಡು ಗೋಬಿ ಮಂಚೂರಿ ಹೌದದ ತಿಂತೀನಿ ಚರ್ಮುರಿ ಏನೋ ಏನೋ ಸಾಯಿ ಅಮ್ಮಿ ಬೇಕಾದ ದಿವಸ ತಿನ್ನೊಂದಿಲ್ಲ ಏನೋ ತಿನ್ನೊಂದಿಲ್ಲ ಗೊತ್ತು ಇಡತ್ತಲ್ಲ ಆಗ ನಾಚಿಗೆ ಹಾಕೊಂಡು ನಿಕ್ಕೆಲ್ಲ ಪೊನ್ನ ಕೊಟ್ಟು ಪೂಜೆ ಇರ್ತಲ್ಲ ನಮ್ಮ ಟೆಂಪಲ್ ಪೂರ ಪೋದ್ ಬತ್ತ ಪೊಳ್ಳಲಿ ಟೆಂಪಲ್ಗ ನಮಗೆ ಫುಲ್ ಪೂಜೆ ತಿಕ್ಕೊಂಡಿನಿ ಅಂಚನೆ ಮಲ್ಲಿಗೆ ತಿಕ್ಕೊಂಡು ಮಲ್ಲಿಗೆ ಸಾಯಿ ಶೆಟ್ರ ಚೋಚ ಈ ಚೋಚ ಸಾಯಿ ಲಕ್ಕಲೆ ಮಮ್ಮನ್ ಪುಗ ಆಗ ಟ್ರಾವೆಲ್ ಮಂತ್ ಸಾಕೊಂಡಿನಿ ಗುಡ್ ಥ್ಯಾಂಕ್ ಯು ಬಲ್ಲೆ ದೊಡ್ಡ ಥ್ಯಾಂಕ್ ಯು ಬಲ್ಲೆ ದೊಡ್ಡ ಥ್ಯಾಂಕ್ ಯು ಬಲ್ಲೆ ದೊಡ್ಡ ಏನ ಕೊರ್ಪಿನಿ ಈಗ ದೊಡ್ಡ ಏನ ಕೊರ್ಪಿನಿ ಡಾಗ್ ಇಜ್ಜಿ ಬಾಬು ಡಾಗ್ ಇಪ್ಪುಂಡು ಸಾಯಿನ ವಾಕಿಂಗ್ ಅವನುಂಡು ತಿಂದದ್ದು ಸಾಯಿನ ಚಿಕ್ಕ ಆರ್ಡರ್ ಬಂದೀನಿ ಇಂದು ಲಾಸ್ಟ್ ಇಯರ್ ಆ ಕಲರ್ ಬ್ಲೂ ಒಂದು ಆರ್ಡರ್ ಬಂದೀನಿ ಬಣ್ಣಗ ಪಿಂಕ್ ಆತ ಅದೇ ಸಾಯಿ ಅಲ್ಲೇ ಟೈರ್ ಪೋಯೇನೆ ಅವು 1 ಇಯರ್ ಆಂಡದ ಇದು ಅಂಚಾದಿಪ್ಪು ಓ ಹೆಲ್ಪ್ ಮಾಡ್ತೀನಿ ಏನೋ ಮಂತೀನಿ ಸಾಯಿ ಅಂಚಿಂಚಿ ಮಂತೀನಿ